ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/11/22. ಅವ್ಯಕ್ತ ಬಾಪ್ತಾದ ರಿವರ್ಸ್ ಮುರಳಿ ಆದುಂಡು 31/12/72. ಓಂ ಶಾಂತಿ. ಮಧುಬನ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪುನ ಸಾಧನ ಮಾತೆಲ್ಲ ಸಫಲ ಮಲ್ಪರೆಗಾದು ಇಂದು ಹೊಸ ಜೀವನನು ಕೊರ್ಪುನಂಚಿನ ರಚಯಿತ ಬಾಬಾ ತನ್ನ ಹೊಸ ಜೀವನ ಮಲ್ಪುನಂಚಿನ ಜೋಕ್ಲೆನು ತೂವೊಂದುಲ್ಲೆರು. ಈ ಹೊಸ ಜೀವನ ಪಂಡ ಶ್ರೇಷ್ಠ ಬ್ರಾಹ್ಮಣ ಜೀವನ ಹೊಸ ಯುಗನು ರಚನೆ ಮಲ್ಪುನ ಸಲುವಾದೇ ಉಂಡು. ಆಯ್ನೆಡ್ದವರ ಪ್ರತಿಯೊಂಜಿ ಬ್ರಾಹ್ಮಣ ಆತ್ಮದ ಹೊಸ ಜೀವನ ಹೊಸ ಯುಗಕ್ಕಾದೆ ಪುನು. ಇಂದೆಟ್ಟು ಮಾತಲ ಹೊಸತೆ ಹೊಸತು ಪ್ರಕೃತಿಲ ಸಹ ಸತೋ ಪ್ರಧಾನ ಪಂಡ ಹೊಸತು. ಪ್ರಪಂಚದ ಲೆಕ್ಕೊಡು ಹೊಸ ವರ್ಷನು ಆಚರಣೆ ಮಲ್ಪೆರು. ಹೊಸ ವರ್ಷದ ಶುಭಾಶಯನು ಕೊರ್ಪೆರು. ಅತ್ತಂಡ ಒರಿಯಗೊರಿ ಹೊಸ ವರ್ಷದ ಗುರುತಾದ ಉಡುಗೊರೆನು ಸಹ ಕೊರ್ಪೆರು. ಅಂಡ ಬಾಬಾ ಅಂಚನೆ ನಿಕುಲು ಹೊಸ ಯುಗದ ಶುಭಾಶಯನು ಕೊರ್ಪಾರು. ಇತ್ತೆ ಹೊಸ ಯುಗ ಪಂಡ ಸ್ವರ್ಣಿಮ ಬಂಗಾರದ ಯುಗ, ಜಗತ್ತು ಸತ್ಯಯುಗ ಬತ್ತದೇ ಬಿಡ್ತುಂಡು ಪಂಡು ಮಾತಾ ಆತ್ಮಗ್ಲ ಕುಶಿತ ಸಂದೇಶನು ತೆರಿಪಾಂದುಲ್ಲಾರು. ಇಂದುವೇ ಕುಶಿತ ಸಮಾಚಾರನು ಕೊರೊಂದುಲ್ಲರತ್ತೆ. ಹೊಸ ಯುಗತ್ತ ಬಂಗಾರದ ಉಡುಗೊರೆನು ಕೊರೊಂದುಲ್ಲಾರು. ವಾ ಉಡುಗೊರೆನು ಕೊರ್ಪರು ಜನ್ಮ ಜನ್ಮಾಂತರದ ಮಸ್ತ್ ಜನ್ಮ ಮುಟ್ಟಲ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಪರು. ಈ ಸುವರ್ಣ ಉಡುಗೊರೆನು ಮಾತಾ ಪ್ರಕಾರದ ಉಡುಗೊರೆ ಬತ್ತದೇ ಬುಡ್ಪುನು. ಒಂಜಿ ವೇಳೆ ಇತ್ತೆದ ಪ್ರಪಂಚಡು ಏರು ಏತೇ ಮಲ್ಲ ಮಲ್ಲ ಅತ್ತುಂಡ ಮಸ್ತ್ ಪೊರ್ಲಾಯ್ನಂಚಿನ ಬಹುಮಾನನು ಕೊರಡು ಅಂಡಲ ಎಂಚಿನೇ ಕೊರಡು. ಇತ್ತೆದ ಕಾಲದ ಕಿರೀಟ ಅತ್ತುಂಡ ಸಿಂಹಾಸನನೇ ಕೊರಡು. ಅವು ಸಹ ನಿಖಿಲ್ನ ಸತೋ ಪ್ರಧಾನ ಬಂಗಾರದ ಬಹುಮಾನದ ಎದುರುಡು ಓವ್ಲೆಜ್ಜಿ. ಇಂದು ವಾ ಮಲ್ಲ ಪಾತೆರಾದುಂಡು ಹೊಸ ಜೀವನ ರಚಯಿತ ಬಾಬಾ ನಿಖಿಲು ಮಾತೆರ್ಲ ಜೋಕ್ಲೆಗ್ ಈ ಅಮೂಲ್ಯ ಅವಿನಾಶಿ ಉಡುಗೊರೆನು ಕೊರ್ದು ಬಿಡ್ತೇರು. ಅಧಿಕಾರಿಯಾದುಲ್ಲರತ್ತೆ ಬ್ರಾಹ್ಮಣ ಆತ್ಮರು ಸದಾ ಅಪಾರ ನಿಶ್ಚಯದ ನಶೆಟ್ ದಾದ ಪನೊಂದುಲ್ಲೆರು. ವಿಶ್ವದ ರಾಜ್ಯ ಭಾಗ್ಯ ನಮ್ಮ ಜನ್ಮಸಿದ್ಧ ಅಧಿಕಾರವಾದುಂಡು ಪಂದು ಪನ್ಪೇರು. ಈ ತೊಂಜಿ ನಶೆ ಉಂಡತ್ತೆ. ಇಂದು ಕೆಲವೊಂಜಿ ಸರಿ ಕಡಿಮೆ ಕೆಲವೊಂಜಿ ಸರಿ ಜಾಸ್ತಿ ಆಪುಂಡದಾನೆ ನಿಶ್ಚಯ ಉಂಡು ಬೊಕ್ಕ ನಿಶ್ಚಿತವಾದುಂಡು. ಈ ಅಧಿಕಾರದ ಭಾವಿನ ಏರು ಬದಲಾವಣೆ ಮಲ್ಪೆರ್ಲ ಸಾಧ್ಯಜಿ. ನಿಶ್ಚಯ ಬುದ್ಧಿ ಆತ್ಮಗೂ ಇಂದು ಪೂರ್ವ ನಿಶ್ಚಿತವಾಯಿನವು ಅತ್ತುಂಡ ತಿಕ್ಕುಂಡೋ ಎಜ್ಜೋ ಪನ್ಪುನ ಚಿಂತೆ ಉಂಡೆ. ಎಪಾಂಡಲ ಈ ರೀತಿದ ಸಂಕಲ್ಪಡು ಬರ್ಪುಂಡೆ. ಒಂಜಿ ವೇಳೆ ಬ್ರಾಹ್ಮಣರ ಅಂಡ ನಿಶ್ಚಿತವಾದಲ ಬ್ರಾಹ್ಮಣರದ್ದು ಸೂಕ್ಷ್ಮ ದೇವತೆ ದೇವತೆ ಪಕ್ಕಾ ನಿಶ್ಚಯ ಉಂಡತ್ತೆ. ಅತ್ತುಂಡ ಒಂತೆ ಏರುಪೇರು ಹಾಪುಂಡೆ ಅಟಲವಾದುಂಡೆ. ಈ ರೀತಿ ಸುವರ್ಣ ಬಹುಮಾನನು ಬಾಬಾ ನಿಖಿಲೆಗೂ ಕೊಡ್ತೇರು. ಬೊಕ್ಕ ಐನ್ ನಿಖುಲು ದಾದ ಮಲ್ಪರು ಬೇತಕ್ಲೆಗೂ ಕೊರ್ಪಾರು. ಅಲ್ಪಕಾಲದ ಉಡುಗೊರೆ ಅಂಡ ಅಲ್ಪಕಾಲದ ಸಮಾಪ್ತಿಯ ಎನ್ನ ಬೊಕ್ಕ ಉಡುಗೊರೆಲ ಸಮಾಪ್ತಿಯಾದ ಬಿಡ್ಪುಂಡು. ಅಂಡ ಇಂದು ಅವಿನಾಶಿಯ ಎನ್ನ ಉಡುಗೊರೆ ಪ್ರತಿ ಜನ್ಮಡ್ಲ ತಮ್ಮ ಜೊತೆ ಉಪ್ಪುನು. ವಾಸ್ತವಿಕವಾದ ಆಚರಣೆ ಮಲ್ಪರಿಂದಿತ್ತಂಡ ಹೊಸ ಯುಗೊಟ್ಟು ಆಚರಣೆ ಮಲ್ಪುನಿ. ಅಂಡ ಈ ಸಂಗಮೆಗೊಟ್ಟು ಪ್ರತಿದಿನ ಆಚರಣೆ ಮಲ್ಪುನ. ಪ್ರತಿದಿನ ಖುಷಿಟ್ ಉಪ್ಪುನಾದುಂಡು. ಪ್ರತಿದಿನ ಖುಷಿತವು ಇಯ್ಯಾಲೆಡು ತೂಂಕುನಾದುಂಡು. ಅತ್ತುಂಡ ಖುಷಿಟ್ ನರ್ತನ ಮಲ್ಪುನಾದುಂಡು. ಅವಿನಾಶಿ ಪದ್ಯನು ಪನ್ಪುನಾದುಂಡು. ಆಯ್ನೆಡ್ದವರ ಬ್ರಾಹ್ಮಣ ಜೀವನದ ಪ್ರತಿದಿನ ಆಚರಣೆಯನ್ನು ಮಲ್ತೊಂದುಲ್ಲಾರು. ಪ್ರತಿದಿನ ಬ್ರಾಹ್ಮಣರಿಗೂ ಉತ್ಸಾಹ ಬೊಕ್ಕ ಬಲನು ಹೆಚ್ಚಿನಂಚಿನ ಹಬ್ಬ ಹರಿದಿನ ಪಂಡ ಪರ್ಬಲು ಇಂದು ಆದುಂಡು. ಆಯ್ನೆಡ್ದವರ ನೆನಪಾರ್ಥ ರೂಪೊಡ್ಲ ಸಹ ಭಾರತಡು ಮಸ್ತ್ ಉತ್ಸಾಹವನ್ನು ಆಚರಣೆ ಮಲ್ತೊಂದುಲ್ಲೆರು.
ಭಾರತಡು ವರ್ಷ ಪೂರ್ಣ ಮಾತಾದಿನಲ ಆಚರಣೀಯ ದಿನ ಬಂದು ಪ್ರಸಿದ್ಧವಾದದ್ದು. ಭಾರತಡು ಆಚರಣೆ ಮಲ್ಪುನಾತು ಬೊಕ್ಕ ಓಲ್ಲ ಆಚರಣೆ ಮಲ್ಪುಜೇರು. ಇದು ನಿಕುಲು ಬ್ರಾಹ್ಮಣ್ಯರ್ನ ಪ್ರತಿದಿನ ಆಚರಣೆ ಮಲ್ಪುನ ನೆನಪಾರ್ಥವಾದುಂಡು. ಆಯ್ನೆಡ್ದವರ ಹೊಸ ವರ್ಷದ ದಿನನು ಆಚರಣೆ ಮಲ್ತೊಂದುಲ್ಲಾರು. ಹೊಸ ವರ್ಷನು ಆಚರಿಸರೆ ಬೈದರು. ಕೇವಲ ಒಂಜಿ ದಿನ ಅತ್ತೆ ಆಚರಣೆ ಮಲ್ಪರ ಸುರುತ್ತ ತಾರೀಕು ಸಮಾಪ್ತಿ ಆಯಿ ಬೊಕ್ಕ ಆಚರಣೆ ಮಲ್ಪುಲ್ಲ ಸಹ ಸಮಾಪ್ತಿ ಆಪುಂಡೆ. ನಿಕುಲು ಶ್ರೇಷ್ಠ ಆತ್ಮದ ಹೊಸ ಜನ್ಮ ಅರ್ಥಾತ್ ಈ ಬ್ರಾಹ್ಮಣ ಜನ್ಮದ ಶ್ರೇಷ್ಠ ರಾಶಿಯ ಅದೊಂದು ಪ್ರತಿದಿನ ಆಚರಣೆ ಮಲ್ಪುನಿ. ಪ್ರತಿದಿನ ಪರ್ಬದ ದಿನ ಅದುಂಡು. ನಿಖಿಲ್ನ ಜನ್ಮ ಪತ್ರಿಳ ಸಹ ಬರೆತುಂಡು. ಪ್ರತಿದಿನ ಸದಾ ಶ್ರೇಷ್ಠವೈನ ದಿನವಾದುಂಡು. ನಿಖಿಲು ಬ್ರಾಹ್ಮಣ್ಯರ್ನ ಶ್ರೇಷ್ಠ ರಾಶಿ ಆದುಂಡು. ಸದಾ ರಾಪುನ ಕಲೆಟು ಪುನಿ. ರಡ್ಡು ದಿನ ಮಸ್ತ್ ಎಡ್ಡೆಪ್ಪುನಿ. ಕುಡ ಐದು ಬೊಕ್ಕ ಒಂತೆ ವ್ಯತ್ಯಾಸ ಆಪುನಿ. ಈ ರೀತಿ ಅತ್ತು. ಮಂಗಳವಾರ ಎಡ್ಡೆಂಡು, ಗುರುವಾರ ಐದುಲ ಎಡ್ಡೆಂಡು, ಶುಕ್ರವಾರ ವಿಘ್ನ ಬತ್ತು ಬಿಡ್ಬುನು. ಇಂಚಿನ ರಾಶಿ ನಿಖಿಲ್ನದಾನೆ ಎಂಚಿನ ನಡತುಂದುಂಡು ಅವು ಎಡ್ಡೆದೆ ಉಂಡು. ಎಂಚಿನ ನರಪುಡು ಅವು ನಲ್ಲ ಎಡ್ಡೆಪ್ಪುನು. ಇಂದೇನು ಬ್ರಾಹ್ಮಣರ್ನ ರಾಪುನ ಕಳೆತ ರಾಶಿ ಬಂದು ಪಂಪರು. ಬ್ರಾಹ್ಮಣ ಜೀವನದ ರಾಶಿ ಬದಲಾಪುನು ದಯಪಂಡ ಜನ್ಮ ಪೊಸತಾದುಂಡತೆ. ಈ ವರ್ಷ ಪ್ರತಿದಿನ ತಮ್ಮ ಶ್ರೇಷ್ಠ ರಾಶಿನ ತೂದು ಪ್ರತ್ಯಕ್ಷಡು ಕನವಡಾಪುನು. ಪ್ರಪಂಚದ ಲೆಕ್ಕೊರ್ದು ಈ ಹೊಸ ವರ್ಷದ ಬೊಕ್ಕ ನಿಕುಲ್ನ ಬ್ರಾಹ್ಮಣರ್ನ ಲೆಕ್ಕೊಡು ವಿಶೇಷ ಅವ್ಯಕ್ತ ವರ್ಷವಾದ ಆಚರಣೆ ಮಲ್ತೊಂದುಲ್ಲಾರು. ಹೊಸ ವರ್ಷ ಪಂಡ ಅವ್ಯಕ್ತ ವರ್ಷದ ಆರಂಭನು ಮಲ್ತೊಂದುಲ್ಲಾರು. ಐನೆಡ್ದವರ ಈ ಹೊಸ ವರ್ಷ ಪಂಡ ಅವ್ಯಕ್ತ ವರ್ಷದ ವಿಶೇಷ ಸ್ಲೋಗನ್ ಸದಾ ಇಂದುವೇ ನೆನಪುಪ್ಪಡು. ಸದಾ ಸಫಲತೆದ ವಿಶೇಷ ಸಾಧನ ಪ್ರತಿಯೊಂಜಿ ಸೆಕೆಂಡ್ಲ ಪ್ರತಿಯೊಂಜಿ ಶ್ವಾಸನ್ಲ ಪ್ರತಿ ಖಜಾನೆಲ್ಲ ಸಫಲ ಮಲ್ತುನಡಾಪುನು. ಸಫಲ ಮಲ್ಪುನನೇ ಸಫಲತೆದ ಆಧಾರವಾದುಂಡು. ಒವ್ವೇ ಪ್ರಕಾರದ ಸಫಲತೆ ಸಂಕಲ್ಪಡು ಪಾತೆರಡು ಕರ್ಮಡು ಸಂಬಂಧ ಸಂಪರ್ಕಡು ಸರ್ವ ಪ್ರಕಾರದ ಸಫಲತೆನು ಅನುಭವ ಮಲ್ಪೆರೆ ಇಷ್ಟ ಮಲ್ತೊಂದುಲ್ಲಾರು ಪಂಡಿತನ ಸಫಲತೆ ಮಲ್ತೊಂದು ಪೋಂದುಪ್ಪರು ವ್ಯರ್ಥವಾದ ಪೋಯರೆ ಬಲ್ಲಿ. ಐನು ಸ್ವಯಂ ಪ್ರತಿ ಸಫಲ ಮಲ್ತೊನ್ಲೆ ಅತ್ತನ ಆತ್ಮದ ಪ್ರತಿ ಸಫಲ ಮಲ್ಪಲೆ. ಐನಿಡ್ದವರ ಸ್ವಾಭಾವಿಕವಾದ ಸಫಲತೆದ ಖುಷಿಯ ಅನುಭೂತಿನು ಮಲ್ತೊಂದುಲ್ಲಾರು. ದಯಪಂಡ ಸಫಲ ಮಲ್ಪುನಿ ಅರ್ಥಾತ್ ವರ್ತಮಾನಗಾದು. ಸಫಲತೆ ಬೊಕ್ಕ ಭವಿಷ್ಯಗಾದು ಜಮ ಮಲ್ಪುನಿ. ಏತು ಈ ಜೀವನುಡು ಸಮಯವನ್ನು ಸಫಲ ಮಲ್ತೊಂದುಲ್ಲಾರು. ಐತ ಫಲ ಸ್ವರೂಪವಾದ ರಾಜ್ಯ ಭಾಗ್ಯದ ಸಂಪೂರ್ಣ ಸಮಯ ರಾಜ್ಯಾಧಿಕಾರಿಯಾದುಪ್ಪರು. ಪ್ರತಿ ಶ್ವಾಸ ಸಫಲ ಮಲ್ತೊಂಡ ಐತ ಫಲ ಸ್ವರೂಪ ಅನೇಕ ಜನ್ಮ ಸದಾ ಆರೋಗ್ಯವಂತರಾದುಪ್ಪರು. ಕೆಲವೊಂಜಿ ಸರಿ ನಡತೊಂದು ಶ್ವಾಸ ಉಂತುದು ಬುಡ್ಪುಚ್ಚಿ ಹಾರ್ಟ್ ಫೈಲ್ ಆಪುಚ್ಚಿ. ಒಂಜಿ ಗುಣಕ್ಕೂ 1000 ಗುಣ ಸಫಲತ ಅಧಿಕಾರ ಪ್ರಾಪ್ತಿ ಮಲ್ತೊನ್ನೋರು. ಈ ಪ್ರಕಾರದ್ದು ಸರ್ವ ಖಜಾನೆನು ಸಫಲ ಮಲ್ತೊಂದುಲ್ಲಾರು. ಇದೆಟ್ಟು ಸಹ ವಿಶೇಷವಾದ ಜ್ಞಾನದ ಖಜಾನೆಯನ್ನು ಸಫಲ ಮಲ್ತೊಂದುಲ್ಲಾರು. ಜ್ಞಾನ ಪಂಡ ತಿಳುವಳಿಕೆ ಇಂದೆತ ಫಲ ಸ್ವರೂಪವಾದ ಭವಿಷ್ಯಡು ಅನೇಕ ಮಂತ್ರಿ ಹಿಡಿದು ಸಲಹೆಯನ್ನು ದೇತೊನ್ನುವ ಅವಶ್ಯಕತೆ ಬರ್ಪುಜಿ. ಅಂಚಿನ ತಿಳುವಳಿಕೆ ಉಪ್ಪುನಕುಲಾದುಲ್ಲಾರು. ಸ್ವಯಂ ನಿಕುಲೇ ತಿಳುವಳಿಕೆ ಇತ್ತಿನಕುಲಾದುಲ್ಲಾರು. ರಾಜ್ಯ ಭಾಗ್ಯನೂ ನಡಪೋಂದುಲ್ಲಾರು. ಕುಡಂಜಿ ಖಜಾನೆ ಸರ್ವಶಕ್ತಿದ ಖಜಾನೆ. ಏತು ಸರ್ವಶಕ್ತಿದ ಖಜಾನೆಯನ್ನು ಕಾರ್ಯಡು ಉಪಯೋಗ ಮಲ್ಪರೋ ಸಫಲತೆ ಮಲ್ತನೋರೋ ಆತನಕಲ್ನ ಭವಿಷ್ಯ ರಾಜ್ಯಡು ಒವ್ವೇ ಶಕ್ತಿದ ಕೊರತೆ ಉಪ್ಪುಜಿ. ಸರ್ವಶಕ್ತಿಲು ಸತವಾದೆ ಅಖಂಡ ಅಟಲ ನಿರ್ವಿಘ್ನ ಕಾರ್ಯಡು ಸಫಲತೆದ ಅನುಭೂತಿನು ಮಲ್ಪನು. ಒವ್ವೇ ಶಕ್ತಿದ ಕೊರತೆ ಉಪ್ಪುಜಿ. ಧರ್ಮದ ಸತ್ತ ಕೂಡ ರಾಜ್ಯ ಸತ್ತ ರಡ್ಡಲ ಒಟ್ಟೊಟ್ಟಿಗೆ ನಡಪನು. ಮೂಜನೆಯದು ಸರ್ವ ಗುಣಕುಲನ ಖಜಾನೆ. ಐತ ಫಲ ಸ್ವರೂಪ ಇಂಚಿನ ಗುಣಮೂರ್ತಿ ಆವೊಂದುಪ್ಪರು. ಈ ಕಡೇತ ಸಮಯಡ್ಲ ಸಹ ನಿಗಲ ಚಲಚಿತ್ರದ ಗಾಯನ ಸರ್ವಗುಣ ಸಂಪನ್ನ ದೇವತಾ ರೂಪಡು ಆವೊಂದುಂಡು. ಈ ರೀತಿ ಪ್ರತಿಯೊಂಜಿ ಖಜಾನೆದ ಸಫಲತೆದ ಫಲ ಸ್ವರೂಪನು ಮನನ ಮಲ್ಪುಲೆ ತೆರಿಡೆ
ಪರಸ್ಪರಡು ಆತ್ಮೀಯ ವಾರ್ತಾಲಾಪನು ಮಲ್ಪುಲೆ. ಈ ಅವ್ಯಕ್ತ ವರ್ಷಡು ಸಫಲ ಮಲ್ಪುಲೆ ಬೊಕ್ಕ ಸಫಲತೆದ ಅನುಭವನು ಮಲ್ತೊಂದುಪ್ಪುಡು. ಈ ಅವ್ಯಕ್ತ ವರ್ಷ ವಿಶೇಷ ಬ್ರಹ್ಮಬಾಬನ ಸ್ನೇಹಡು ಆಚರಣೆ ಮಲ್ತೊಂದುಲ್ಲಾರು. ಸ್ನೇಹದ ಗುರುತಾದುಂಡು ಅವು ಸ್ನೇಹಗೂ ಪ್ರಿಯವಾದುಂಡು, ಅವು ಸ್ನೇಹ ಮಲ್ಪುನಂಚಿನಕ್ಲಿಗ್ಲ ಸಹ ಪ್ರಿಯವಾದುಂಡು. ಬ್ರಹ್ಮಬಾಬನ ಸ್ನೇಹ ಒಯ್ತೊಟ್ಟಿಗೆ ಇತ್ತುಂಡು ಮುರುಳಿದ ಜೊತೆಗೆ ಮಾತೆಡ್ದಲ ಹೆಚ್ಚ ಪ್ರೀತಿ ಮುರುಳಿದ ಜೊತೆ ಇತ್ತನತ್ತೆ. ಆಯ್ನೆಡ್ದವರ ಮುರುಳೀಧಾರ್ಯರು ಅತ್ತೆ ಭವಿಷ್ಯಡ್ಲ ಆಯ್ನೆಡ್ದವರನೇ ಮುರುಳೀಧಾರ್ಯರು. ಮುರುಳಿದ ಒಟ್ಟಿಗೆ ಪ್ರೀತಿ ಇತ್ತನ್ನ ಭವಿಷ್ಯ ಕೃಷ್ಣನ ರೂಪೋಡ್ಲ ಸಹ ಕೊಲಲದ ಗುರುತಾದು ತೊಜಿಪವೇರು. ಆಯ್ನೆಡ್ದವರ ಒಯ್ತೊಟ್ಟಿಗೆ ಬಾಬನ ಪ್ರೀತಿ ಇತ್ತಂಡು ಆಯ್ತೊಟ್ಟಿಗೆ ಪ್ರೀತಿ ಇಪ್ಪೋಡು. ಇದು ಪ್ರೀತಿದ ಗುರುತಾದುಂಡು. ಕೇವಲ ಪನ್ಪುನಕ್ಲತ್ತು ಬ್ರಹ್ಮಬಾಬ ಮಸ್ತ್ ಪ್ರಿಯ ಆದಿತ್ಯರು ಬೊಕ್ಕ ಇತ್ತೆಲ್ಲ ಉಲ್ಲೇರು ಅಂಡ ಐತ ಗುರುತುದಾದುಂಡು. ಏರೆಗ್ ಬ್ರಹ್ಮಬಾಬನ ಮೆತ್ತು ಪ್ರೀತಿ ಇತ್ತಂಡು ಇತ್ತೆಲ್ಲ ಉಂಡು. ಐತ ಮಿತ್ತು ಪ್ರೀತಿ ಸದಾ ತೋಜುದು ಬರಡು. ಅಪಗ ಅಕಲೆಗ್ ಬ್ರಹ್ಮಬಾಬನ ಪ್ರಿಯರು ಎಂದು ಲೆಪ್ಪೊಲಿ. ಇಜ್ಜಿ ಪಂಡಿತ್ತಂಡ ನಂಬರ್ ವಾರ್ ಪ್ರಿಯರು ಬಂದು ಲೆಪ್ಪೊಡಾಪು. ನಂಬರ್ 1 ಪಂದು ಪನ್ಪುಜೇರು, ನಂಬರ್ ವಾರ್ ಪಂದು ಪನೊಡಾಪು. ಅವ್ಯಕ್ತ ವರ್ಷದ ಲಕ್ಷ್ಯವಾದುಂಡು ಬಾಬನ ಪ್ರೀತಿದ ಗುರುತು ಪ್ರತ್ಯಕ್ಷ ಜೀವನಡು ತೊಜಿಪವಡಾಪು. ಇದೇ ಆಚರಣೆ ಮಲ್ಪನಾದುಂಡು. ಇಂದಿನ ಕುಡೊಂಜಿ ಶಬ್ದಡು ಬಾಬನ ಸಮಾನ ಆಪುನಿ ಬಂದು ಪನ್ಪೇರು. ಒವ್ವೇ ಕರ್ಮಡು ಮಲ್ತದು ವಿಶೇಷ ಅಂಡರ್ಲೈನ್ ಮಲ್ಪುಲೆ. ಕರ್ಮಗು ಸುರೂಕೆ ಪಾತೆರಗು ಸುರೂಕೆ ಸಂಕಲ್ಪಗು ಸುರೂಕೆ ಪರಿಶೀಲನೆ ಮಲ್ಪುಲೆ. ಇಂದು ಬ್ರಹ್ಮಬಾಬನ ಸಮಾನ ಪ್ರೀತಿದ ಗುರುತಾದುಂಡೆ. ಐದು ಬೊಕ್ಕ ಸಂಕಲ್ಪನು ಸ್ವರೂಪಡು ಕನ್ಲೆ, ಪಾತೆರನು ಬಾಯಿಡ್ದು ಪನ್ಲೆ, ಕರ್ಮನು ಕರ್ಮೇಂದ್ರಿಯಡ್ದು ಮಲ್ಪುಲೆ, ಸುರುಕು ಪರಿಶೀಲನೆ ಮಲ್ತೊಲ್ಲೆ. ಐದು ಬೊಕ್ಕ ಪ್ರತ್ಯಕ್ಷಡು ಕನ್ಲೆ, ಯೋಚನೆ ಮಲ್ತಿಜಿ ಅಂಡ ಆದು ಬಿಡ್ತುಂಡು. ಈ ರೀತಿ ಅತ್ತು ಬ್ರಹ್ಮಬಾಬನ ವಿಶೇಷತೆ ಇಂದು ಆದುಂಡು. ಎಂಚಿನನು ಯೋಚನೆ ಮಲ್ತೊಂದಿತ್ತಂದಲೋ ಐನು ಮಲ್ಪೇರು, ಎಂಚಿನನು ಪನ್ಪೇರೋ ಐನು ಮಲ್ಪೇರು. ಹೊಸ ಜ್ಞಾನವಾಯಿನ ಕಾರಣ ಏತೇ ವಿರೋಧಿಲು ವಿರೋಧ ಮಲ್ತುಂಡಲ ಸಹ ತಮ್ಮ ಸ್ವಮಾನದ ಸ್ಮೃತಿ ಇರ್ತು ಬಾಬನ ಜೊತೆತ ಸಮರ್ಥತೆರ್ದು ಬೊಕ್ಕ ದೃಢತೆ ನಿಶ್ಚಯದ ಶಸ್ತ್ರೋರ್ದು ಶಕ್ತಿರ್ದು ತನ್ನ ಸ್ಥಾನಡು ಸದಾ ಅಟಲಾದಿತ್ಯರು. ಒಲ್ಪ ಸ್ಥಾನಮಾನ ಉಂಡು ಅಲ್ಪ ವಿರೋಧಿಲು ದಾದ ಮಲ್ಪೇರು, ವಿರೋಧ ಸ್ಥಾನನು ದೃಢ ಮಲ್ಪೇರು. ಗದ್ದೆರೆ ಸಾಧ್ಯಜ್ಜಿ ನಲ್ಲ ಛಿದ್ರ ಮಲ್ಪೇರು ಅಂಡ ವಿಜಯಿ ಆಪುನ ಪ್ರತ್ಯಕ್ಷ ಪ್ರಮಾಣ ಸ್ವಯಂ ನಿಗುಲಾದುಲ್ಲಾರು. ಬೊಕ್ಕ ಜೊತೆಗೂ 4 ಕಡೆತ ಸೇವೆನೇ ಪ್ರಮಾಣವಾದುಂಡು. ಒಯ್ನು ಸುರುಕು ಪಣೊಂದಿತ್ತರು ಮೊಕಲು ಹಾಲು ಧಮಾಲು ಮಲ್ಪುನಕ್ಲು ಪಣೊಂದಿತ್ತೇರು ಅಂಡ ಇತ್ತೆ ಅದ್ಭುತ ಮಲ್ತು ತೊಜ್ಪೊಂದುಲ್ಲೇರು ಪಂದು ಪನ್ಪೇರು. ಇತ್ತೆ ಅದ್ಭುತ ಮಲ್ತದು ತೊಜ್ಪೊಂದುಲ್ಲೇರು ಅಂದು ಪನ್ಪೇರು ಪನ್ನಗ ಇಂದು ಎಂಚಾಂಡು ವಿರೋಧನು ಶ್ರೇಷ್ಠ ಸ್ಥಾನಡು ಒಂದು ಸಮಾಪ್ತಿ ಮಲ್ತೇರು. ಈ ವರ್ಷಡು ದಾದ ಮಲ್ಪರು ಎಂಚ ಬ್ರಹ್ಮಬಾಬ ನಿಶ್ಚಯದ ಆಧಾರದ ಮಿತ್ತು ನಿಶ್ಚಯವಾಯಿನ ಭವಿಷ್ಯನು ತೆರಿದು ಸೆಕೆಂಡ್ ಮಾತೆಲ್ಲ ಸಫಲ ಮಲ್ತೊಂಡೇರು. ಅರೆಗಾದು ದಾದೆಲ್ಲ ಒಂದಿಜೇರು ಸಫಲ ಮಲ್ತೊಂಡೇರು. ಐತ ಪ್ರತ್ಯಕ್ಷ ಪ್ರಮಾಣ ತೀಯರು. ಅಂತಿಮ ದಿನ ಮುಟ್ಟಲ ಶರೀರೊಡ್ದು ಪತ್ರ ವ್ಯವಹಾರದ ಮೂಲಕ ಸೇವೆಯನ್ನು ಮಲ್ತೇರು. ಬಾಯರ್ದು ಮಹಾವಾಕ್ಯನು ಉಚ್ಚಾರಣೆ ಮಲ್ತೇರು. ಅಂತಿಮ ದಿನಲ ಸಹ ಸಮಯ ಸಂಕಲ್ಪ ಶರೀರನು ಸಫಲ ಮಲ್ತೇರು. ಐನೆಡ್ದವರ ಸಫಲ ಮಲ್ಪುನಿ ಸ್ನೇಹದ ಗುರುತಾದುಂಡು. ಶ್ರೇಷ್ಠತೆದು ಉಪಯೋಗ ಮಲ್ಪುಣನೆ ಸಫಲ ಮಲ್ಪುನಾದುಂಡು. ಏಪ ಸಫಲತೆದ ಲಕ್ಷ್ಯನು ದೀಪರಿಂದಿತ್ತಂಡ ಸ್ವತವಾದೆ ವ್ಯರ್ಥ ಸಮಾಪ್ತಿಯಾದ ಬಿಡ್ಪುನು. ಎಂಚ ಬೊಲ್ಪುದ ಎದುರುಡು ಅಂಧಕಾರ ಸ್ವತವಾದೆ ಸಮಾಪ್ತಿಯಾದ ಬಿಡ್ಪುನು. ಅಂಧಕಾರನು ಗಿಡಪೊಡು ಪಂದು ಒಂಜಿ ವೇಳೆ ಯೋಚನೆ ಮಲ್ತೊಂದೆ ಉಪ್ಪರಿಂದಿತ್ತಂಡ ಸಮಯಲ ಸಹ ವ್ಯರ್ಥ, ಪರಿಶ್ರಮಲ ಸಹ ವ್ಯರ್ಥವಾದುಪ್ಪುಂಡು. ಇಂಚಿನ ಪರಿಶ್ರಮನು ಮಲ್ಪೊಚ್ಚಿ ಇನಿ ಕೋಪ ಬತ್ತುಂಡು, ಇನಿ ಲೋಭ ಬತ್ತುಂಡು, ಇನಿ ವ್ಯರ್ಥ ಕೇಂದು ಬುಡಿಯೆ ಪಾತೆರ್ದು ಬುಡಿಯೆ
ಇಂದು ವ್ಯರ್ಥ ಆದು ಉಂಡು ಇಂದೇನು ಯೋಚನೆ ಮಲ್ತೊಂದು ಪರಿಶ್ರಮ ಮಲ್ತೊಂದು ಹೃದಯ ವಿದೀರ್ಣ ಪೇರು ಅಂಡ ಸಫಲ ಮಲ್ತೊ ನೋಡಪ್ಪನು ಈ ಲಕ್ಷ್ಯರ್ದು ವ್ಯರ್ಥವ ಸ್ವತವಾದೇ ಸಮಾಪ್ತಿಯಾದ ಉಡ್ಪುಂಡು ಈ ಸಫಲತೆದ ಲಕ್ಷ್ಯ ದೀಪುನಿ ಪಂಡ ಬೊಲ್ಪುಡು ಬರ್ಪುನಿ ಪಂಡು ತೆರಿಯೊಳ್ಳೆ ಆಯ್ನಿರ್ದವರ ಅಂಧಕಾರ ಸ್ವತವಾದೇ ಸಮಾಪ್ತಿಯಾದ ಉಡ್ಪುಂಡು ತೆರಿಂಡೆ ಅವ್ಯಕ್ತ ವರ್ಷಡು ಎಂಚಿನ ಮಲ್ಪರು ಬಾಪ್ತಾದರಿಗೆ ನಂಬರ್ 1 ಪ್ರಿಯ ಆಪರ ಹತ್ತು ನಂಬರ್ ವಾರ್ ಪ್ರಿಯ ಆದುಪ್ಪರು ಮಾತೆರ್ಲ ನಂಬರ್ 1 ಆಪರ ಡಬಲ್ ವಿದೇಶದಕುಲು ಎಂಚಿನ ಮಲ್ಪರು ನಂಬರ್ 1 ಆಪರ ನಂಬರ್ 1 ಪಂದು ಪನ್ಪುನಿ ಮಸ್ತ್ ಸಹಜವಾದಂದು ಅಂಡ ದೃಢವಾದಿತ್ತೆರಡ ಲಕ್ಷ್ಯ ಖಂಡಿತ ಬರ್ಪುಂಡು ಲಕ್ಷಣನು ಒಯ್ಪುಂಡು ಇತ್ತೆ ಪರಸ್ಪರಡು ಪ್ಲಾನ್ ಮಲ್ಪೊಡು ಯೋಜನೆ ಮಲ್ಪೊಡು ಬಾಪ್ತಾದೇರು ಖುಷಿ ಆದುಲ್ಲಿರು ಒಂಜಿ ವೇಳೆ ಮಾತೆಲ್ಲ ನಂಬರ್ 1 ಆದು ಬಿಡ್ಲೆ ಮಸ್ತ್ ಖುಷಿ ಆದುಪ್ಪೇರು ಸುರುತ್ತ ವಿಭಾಗೋಡು ಮಾತೆಲ್ಲ ಸುರುತ್ತಾಕಲೇ ಉಪ್ಪೇರು ಐನಿರ್ದವರ ಮಾತೆಲ್ಲ ನಂಬರ್ 1 ಆದು ಪಂದು ಹೊಸ ವರ್ಷದ ಶುಭಾಶಯಗಳು ವ್ಯರ್ಥದ ಮಿತ್ತು ವಿಜಯ್ ಆದಿತ್ಯರಡ 1 ಪಂಡ ಸುರುತ್ತ ನಂಬರ್ 2 ಬರ್ಪೇರು ವ್ಯರ್ಥದ ಮಿತ್ತು ವಿಜಯ್ ಆಯ್ಜೀರು ಪಂಡಿತ್ತಂಡ ಸುರುತ್ತ ನಂಬರ್ 2 ಬರ್ಪುಜೇರು ಕೆಲವೆರ್ನ ಸಂಕಲ್ಪಡು ಪಾತೆರಡು ಸಂಬಂಧ ಸಂಪರ್ಕಡು ವ್ಯರ್ಥದ ಖಾತೆ ಉಂಡು ಇತ್ತೆ ಪೂರ್ತಿ ಖಾತೆ ಸಮಾಪ್ತಿ ಆತಿಜಿ ಆಯ್ನೆರ್ದವರ ಅಪಗಪಗ ಪಿದೆ ಬರ್ಪುಂಡು ಅಂಡ ಲಕ್ಷ್ಯ ನಿಕ್ಲ ಗುರಿನು ಅವಶ್ಯವಾದ ಸಮಾಪ್ತಿ ಮಲ್ಪುಂಡು ವ್ಯರ್ಥಗು ಸ್ಟಾಪ್ ಪಂದು ಪನ್ನಗ ತಕ್ಷಣ ಉಂತೋಡು ಏಪ ಉಂತುನ ಶಕ್ತಿ ಬರ್ಪುಂಡು ಅಪಗ ದಾದ ಪರತ್ ಖಾತೆದ ಸಮಾಪ್ತಿಯಾದ ಉಡ್ಪುಂಡು ಈತು ಶಕ್ತಿ ಉಂಡೆ ಪರಮಾತ್ಮನ ಸಿದ್ಧಿಯಾದುಂಡು ರಿದ್ಧಿ ಸಿದ್ಧಿದಕ್ಕಲು ಅಲ್ಪಕಾಲದ ಚಮತ್ಕಾರನು ತ್ಯಜಿಪವೇರು ಬೊಕ್ಕ ಪರಮಾತ್ಮನ ಸಿದ್ಧಿದಕ್ಕಲು ವಿಧಿ ಮುಖಾಂತರ ಸಿದ್ಧಿನು ಪ್ರಾಪ್ತಿ ಮಲ್ಪನಕಲು ಪರಮಾತ್ಮನ ಸಿದ್ಧಿ ಎಂಚಿನ ಮಲ್ಪೆರೆ ಸಾಧ್ಯಜ್ಜಿ ಉಂತು ಬಂದು ಯೋಚನೆ ಮಲ್ಪನ ತಕ್ಷಣ ಉಂತೋಡು ಈತು ಶಕ್ತಿ ಉಂಡತ್ತೆ ಅತ್ತಂಡ ಒಂದು ಪಂಡಲ ಸಹ ಒಂಜಿ 2 ದಿನ 10 ಗಂಟೆ ಪತ್ತುಂಡದಾನೆ ಉಂತು ಪಂಡಿ ತಕ್ಷಣ ಉಂತೋಡು ಆಯ್ನಿರ್ದವರ ಇಂದೇ ಫಲಿತಾಂಶನು ಬಾಬಾಗು ಕೊರಡು ತಿರಿಂಡೆ ಸೇವೆದ ಸಫಲತೆ ಅತ್ತಂಡ ಪ್ರತ್ಯಕ್ಷತೆ ಅಂತೂ ಡ್ರಾಮಾನುಸಾರ ಬುದ್ಧಿಯ ಒಂದು ಬೋಪನು ಇತ್ತೆ ಬುದ್ಧಿ ಆ ಒಂದು ಉಂಡತ್ತೆ ಸುರುಕು ನಿಕುಲು ನಿಮಂತ್ರಣ ಕೊರೊಂದುಲ್ಲಾರು ಇತ್ತೆ ಅಕುಲು ನಿಖಿಲಿಗೆ ನಿಮಂತ್ರಣ ಕೊರೊಂದುಪ್ಪೇರು ಆಯ್ನಿರ್ದವರ ಸೇವೆದ ಸಫಲತೆ ಪ್ರತ್ಯಕ್ಷತೆ ಆ ಒಂದು ಉಂಡತ್ತೆ ನಿಖಿಲಿಗೆ ಒವ್ವೇ ರಂಗಮಂಚ ತಿಕ್ಕುನಾಡು ಅತ್ತಂಡ ಡಿಗ್ರಿ ತಿಕ್ಕುನೆತ್ತ ಅವಶ್ಯಕತೆ ಇಜ್ಜಿ ಆಂಡ ಇಂದು ಸೇವೆದ ಪ್ರತ್ಯಕ್ಷತೆಯಾದುಂಡು ಭಗವಂತನ ಡಿಗ್ರಿದ ಎದುರು ಈ ಡಿಗ್ರಿ ದಾದಾದುಂಡು ಉದಯಪುರದ ವಿಶ್ವವಿದ್ಯಾಲಯ ದಾದೀಜಿನೊಟ್ಟಿಗೆ ಡಾಕ್ಟರೇಟ್ ಪದವಿನ ಕೊಡ್ತೇರು ಇಂದು ಸಹ ಪ್ರತ್ಯಕ್ಷದ ಸಾಧನವಾದುಂಡು ಸಾಧನದ ಮೂಲಕ ಸೇವೆದ ಪ್ರತ್ಯಕ್ಷತೆಯ ಒಂದುಂಡು ಮಲ್ತಿನಂಚಿನ ರಂಗಮಂಚ ಸ್ಟೇಜ್ ತಿಕ್ಕೊಡೆ ಆಪುಂಡು ಈ ಧರ್ಮನೇತ ಮಾತೆರ್ಲ ನಿಖಿಲಿಗೆ ಆಮಂತ್ರಣ ಕೊರ್ದು ಮುಖ್ಯ ಅತಿಥಿಯಾದ ನಿಖಿಲಿನೇ ಮಲ್ಪೇರು ಅಂಚಿನ ಒಂಜಿ ದಿನ ಬರೋಡೆ ಆಪುಂಡು ಇತ್ತೆ ಒಂತೆ ಬಾಹ್ಯ ರೂಪರೇಖೆಡು ದಿಯೋಡಾಪುಂಡು ಅಂಡ ಈ ಪವಿತ್ರ ಆತ್ಮರಿಗೆ ಸ್ಥಾನ ತಿಕ್ಕೊಡೆ ಆಪುಂಡು ಬಂದು ಉಲೈಗ್ ಅಕಲಿಗೆ ಅನುಭೂತಿ ಆಪುಂಡು ರಾಜನೇತನಂತೂ ಪಂಡದೇ ಬಿಡ್ಪೇರು ಎಂಕ್ಲಿನ ನಿಕುಲು ಮುಖ್ಯ ಅತಿಥಿಯಾದ ಮಲ್ಪಾರು ನಿಕುಲೆ ಅಂಡ ಎಡ್ಡೆ ಅಂಡ ಡ್ರಾಮುಡು ಪುದರ್ ಅಕಲ್ ನೊಪ್ಪುನಿ ಕೆಲಸ ನಿಖಲ್ನಾದುಂಡು ಎಂಚ ಸೇವೆಡು ಪ್ರತ್ಯಕ್ಷ ಒಂದುಪುಂಡು ವಿಧಿ ಬದಲಾವಣೆ ಒಂದು ಪೋಪುಂಡು ಅಂಚೆನೆ ಪ್ರತಿಯೊರ್ಲ ತಮ್ಮನ್ನು ಅಕಲೇನು ಸಂಪೂರ್ಣತೆ ಅಂಚೆನೆ ಸಂಪನ್ನತೆದ ಪ್ರತ್ಯಕ್ಷ ಮಲ್ಪಲೆ ಇತ್ತೆ ಇಂದೆತ್ತ ಅವಶ್ಯಕತೆ ಉಂಡು ಅಂಚೆನೆ ಅವಶ್ಯವಾದ ಸಂಪನ್ನ ಆವಡೆ ಆಪುಂಡು ಕಲ್ಪಕಲ್ಪದ ನಿಖಲ್ನ ಚಿಹ್ನೆ ಸಫಲತೆಯದೇ ಪೋದುಂಡು ಪನ್ಪುನ ಸಿದ್ಧ ಮಲ್ಪುಡು ಈ ವಿಜಯಮಾಲೆ ದಾದಾದುಂಡು ವಿಜಯಾದೇ ಉಲ್ಲರು ಸಫಲತಾ ಮೂರ್ತಿಯಾದುಲ್ಲರು ಆಯ್ನೆರ್ದವರನೆ ಇಂದೆತ್ತ ಚಿಹ್ನೆ ಉಂಡತ್ತೆ ಇಂದೆನು ಉಂತೇರೆ ಸಾಧ್ಯ ಇಜ್ಜಿ ಇತ್ತೆಂತೂ ತಯಾರಾದಿಜ್ಜಿ ಇತ್ತೆಂತೂ ಏರುಪೇರು ನಡತೊಂದುಂಡು ಪಂಡು ಏತು ಯೋಚನೆ ಮಲ್ತಿನಲ್ಲ ಸಹ ಇಂದೆಟ್ಟು ಪೋಡಿನಂಚಿನ ಅವಶ್ಯಕತೆ ಇಜ್ಜಿ ಕಲ್ಪದ ಸಫಲತೆದ ಗ್ಯಾರಂಟಿಯೇ ಈ ನೆನಪಾರ್ಥವಾದುಂಡು ದಾದಾದುಂಡೋ ಎಂಚುಂಡೋ ಈ ಪ್ರಶ್ನೆದ ಅವಶ್ಯಕತೆ ಇಜ್ಜಿ ಆವೊಡೆ ಇದು ನಿಶ್ಚಿತಾರ್ಥವಾದುಂಡತೆ ನಿಶ್ಚಿತವಾದ ಆಪಣೆನು ಏರ್ಲ ಗದ್ದೆಯರ ಸಾಧ್ಯ ಇಜ್ಜಿ ಒಂಜಿ ವೇಳೆ ದೋಣಿ ಅತಂಡ ಓಡ
ಅಂಚೆನೆ ಅಂಬಿಗ ರಡ್ಜಲ್ನ ಶಕ್ತಿಶಾಲಿ ಆದಿತ್ತೆರಡ ಒವ್ವೇ ಬಿರುಗಾಲಿ ಎದುರುಡು ದೆತೊಂದು ಬರ್ರೆ ಅತ್ತಂಡ ಪೋಯರೆ ಸಾಧನವಾದ ಉಡುಪುಂಡು. ಬಿರುಗಾಲಿಲ ಸಹ ಉಡುಗೊರೆ ಆದುಂಡು. ಆಯ್ನೆರ್ದವರ ಮಧ್ಯ ಮಧ್ಯ ಎಲ್ಯ ಎಲ್ಯ ಸನ್ನಿವೇಶಲು ಸಂಭವಪುಂಡು. ಅಟಲವಾಯಿನ ಪೂರ್ವ ನಿಶ್ಚಿತವಾದುಂಡು. ಈತ್ ನಿಶ್ಚಯ ಉಂಡೆ ಅತ್ತಂಡ ಒಂತೆ ಅಪಗಪಗ ಮಿತ್ತು ತಿರ್ತು ತೂವೊಂದು ಪೋಡಿದು ಬಿಡ್ಪರ. ಏಪ ದಾದಾಪುಂಡೋ ಗೊತ್ತಿಜ್ಜಿ ಪ್ರಶ್ನೆ ಬರ್ಪುಣತ್ತೆ. ಈ ಬಿರುಗಾಲಿಯೇ ಉಡುಗೊರೆಯಾದುಂಡು ತೆರಿಂಡೆ ಇಂದಿಕ್ ನಿಶ್ಚಯ ಬುದ್ಧಿ ವಿಜಯಿ ಬಂದು ಪನ್ಪೇರು. ಕೇವಲ ಬಾಬನು ಅನುಕರಣೆ ಮಲ್ಪುಲೆ ಎಡ್ಡ ವಿಷಯ. ಸರ್ವ ಅಟಲ ನಿಶ್ಚಯ ಬುದ್ಧಿ ವಿಜಯಿ ಆತ್ಮಲೆಗ್ ಸದಾ ಪ್ರತಿ ಖಜಾನೆಯನ್ನು ಸಫಲ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ಆತ್ಮಲೆಗ್ ಸದಾ ಬ್ರಹ್ಮ ಬಾಬನು ಪ್ರತಿಯೊಂಜಿ ಹೆಜ್ಜೆಡ್ಲ ಸಹಜವಾದ ಅನುಕರಣೆ ಮಲ್ಪುನಂಚಿನ ಸದಾ ಹೊಸ ಜೀವನ ಅಂಚೆನೆ ನವಯುಗತ ಸ್ಮೃತಿಟ್ ಉಪ್ಪುನಂಚಿನ ಸಮರ್ಥ ಆತ್ಮಲೆಗ್ ಸದಾ ನಿಖಿಲೆಡ ಬಾಬನ ಸ್ನೇಹದ ಗುರುತು ಪ್ರತ್ಯಕ್ಷ ಮಲ್ಪುನಂಚಿನ ವಿಶೇಷ ಆತ್ಮಲೆಗ್ ಶ್ರೇಷ್ಠ ಪರಿವರ್ತನದ ಅವ್ಯಕ್ತ ವರ್ಷದ ಶುಭಾಶಯಗಳು. ನೆನಪು ಪ್ರೀತಿ ಅಂಚೆನೆ ನಮಸ್ತೆ. ದಾದಿನ ಒಟ್ಟಿಗೆ ಭೇಟಿ. ಡ್ರಾಮದ ದೃಶ್ಯನದು ಒಂದು ಖುಷಿಯ ಒಂದುಲ್ಲರತ್ತ. ವಾಹ್ ಡ್ರಾಮಾ ವಾಹ್ ವಾಹ್ ಬಾಬಾ ವಾಹ್. ಇದೇ ಗೀತೆ ಅನಾದಿ ಅವಿನಾಶಿಯಾದ ನಡತೊಂದುಪ್ಪುಂಡು. ಜೋಕುಲು ಬಾಬನು ಪ್ರತ್ಯಕ್ಷ ಮಲ್ಪೇರು ಬೊಕ್ಕ ಬಾಬಾ ಶಕ್ತಿ ಸೇನೆಯನ್ನು ಪ್ರತ್ಯಕ್ಷ ಮಲ್ಪೇರು. ಎಡ್ಡೆ ಸೇವೆಯಾಯಿಂದು ಹೊಸ ರೂಪ ರೇಖೆ ಅಂತೂ ಆವಡೆಯಾಪುಂಡು. ಇಂದೇ ರೀತಿ ಮಾತೆರ್ನ ಮೋನೆರ್ದಲ ಪಂಡ ಬಾಯಿರ್ದಲ ಬಾಬಾ ಬಾಬಾ ಶಬ್ದ ಬರಡು. ದೇಪಂಡ ವಿಶ್ವಪಿತಾದುಲ್ಲೇರು. ಐನೆರ್ದವರ ಬ್ರಾಹ್ಮಣ ಆತ್ಮದ ಹೃದಯರ್ದು ಬಾಯಿರ್ದು ಬಾಬಾ ಪನ್ಪನ ಬತ್ತದೇ ಬರ್ಪುಂಡು. ಅಂಡ ಸರ್ವ ಆತ್ಮದ ಹೃದಯರ್ದು ಅತ್ತಂಡ ಬಾಯಿರ್ದು ಬಾಬಾ ಪನ್ಪನ ಬರಡೇಪುಂಡು. ಅಪಗನೆ ಸಮಾಪ್ತಿ ಆದುಪ್ಪುಂಡು. ಆಹೋ ಪ್ರಭು ಎನ್ ಪಂಡಾಂಡಲ ಬರಡು ಅತ್ತಂಡ ವಾಹ್ ಬಾಬಾ ಪನ್ಪನ ರೂಪದ ಅಂಡಲ ಬರಡು. ಅಂಡ ಬಾಬಾ ಶಬ್ದದ ಪರಿಚಯ ತಿಕ್ಕೊಡೆಪುಂಡು. ಅಂಚಾಂಡ ಇಂದೇ ಸೇವೆದ ಸಾಧನೆದ ಅನುಭವ ಮಲ್ಪರು. ಒಂಜಿ ಮೈಕ್ ಏತು ಸೇವೆಯನ್ನು ಮಲ್ಪೋಲಿ ಸಂದೇಶ ಕೊರ್ಪುನ ಕಾರ್ಯ ಅಂತೂ ಆಪುಂಡು. ಅಂಚಾಂದು ಇತ್ತೆ ಮೈಕ್ನು ತಯಾರಿ ಮಲ್ಪೊಡಾಪುಂಡು. ಮುಲ್ಪದ ರಾಜ್ಯಪಾಲರ್ನ ಪಂಡ ಡಾಕ್ಟರ್ ಎಚ್ ಚೆನ್ನರೆಡ್ಡಿ ಸೆಂಪ್ಲಿ ಪಂಡ ಸೆಂಪಲ್ ಮಾದರಿಯಾದುಂಡು. ಆಂಡಲ ಸಹ ಮೈಕ್ನು ತಯಾರು ಮಲ್ಪುನೆಟ್ಟು ನಂಬರ್ 1 ದೆತೊನೊಡಾಪುಂಡು. ಇತ್ತೆ ಈ ರೀತಿ ತಯಾರು ಮಲ್ಪೊಡಾಪುಂಡು. ರಾಜಸ್ಥಾನದ ಮೈಕ್ನು ಅಬುಮುಟ್ಟ ತಯಾರು ಮಲ್ತೇರು. ರಾಜಸ್ಥಾನದ ಕ್ಲತ್ ಬಾನವಂತು ಅಬುರ್ದು ಪಿದರ್ದನು. ಎಡ್ಡ ವಿಷಯ. ಓಂ ಶಾಂತಿ. ವರದಾನ. ಪರಮಾತ್ಮ ಪ್ರೀತಿ ಬೊಕ್ಕ ಅಧಿಕಾರದ ಅಲೌಕಿಕ ಖುಷಿ ಅಂಚಿನ ನಶೆಟು ಪುನೆಂಚಿನ ಸರ್ವ ಪ್ರಾಪ್ತಿ ಸಂಪನ್ನ ಭವ. ವಾ ಜೋಕುಲು ಬಾಬನ ಜೊತೆ ಸದಾ ಕಂಬೈಂಡ್ ಆದು ಉಪ್ಪೇರು. ಪ್ರೀತಿರ್ದು ಎನ್ನ ಬಾಬಾ ಪಂದು ಪನ್ಪೇರು. ಅಂಚಿನ ಕಲೆಗೆ ಪರಮಾತ್ಮನ ಅಧಿಕಾರ ಪ್ರಾಪ್ತಿಯಾದ ಬಿಟ್ಪುಂಡು. ಬೇಹದ್ದುದ ದಾತ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಮಲ್ಪೇರು. ಮೂಜಿ ಲೋಕದ ಅಧಿಕಾರಿ ಆದ ಬಿಡ್ಪೇರು. ಐದು ಬೊಕ್ಕ ಇಂದೇ ಗೀತೆನು ಪನ್ಪೇರು. ಎಂಚಿನ ದೆತೊನೊಡಿತ್ತಂಡ ಎಂಚಿನ ಬೋಡಿತ್ತನೋ ಐನು ಪಡೆ ಇತ್ತೆ ನನ್ನ ದಾದೆಲ್ಲ ಪಡೆಯರೆ ಒರಿದಿಚ್ಚಿ ಪಂದು ಆಕಲೆಗೆ 21 ಜನ್ಮದ ಗ್ಯಾರಂಟಿ ಕಾರ್ಡ್ ತಿಕ್ಕದು ಬಿಡ್ಪುಂಡು. ಐದು ಬೊಕ್ಕ ಮಾತಲ ತಿಕ್ಕಂಡು ಪನ್ಪುನ ಇಂದೇ ಅಲೌಕಿಕ ಖುಷಿ ಬೊಕ್ಕ ನಶೆಟುಪ್ಪುಲೆ. ಸ್ಲೋಗನ್. ಸಾಧನದ ಆಧಾರದ ಮಿತ್ತು ಸಾಧನೆ ಉಪ್ಪಂದೆ ಉಪ್ಪಡು. ಸಾಧನಲು ಸಾಧನೆಗೂ ವಿಘ್ನ ರೂಪ ಆವಂದೆಪ್ಪಡು. ಅಚ್ಚ.